ಏನ ವಿಡಿಯೋ ತೂಪನಾ ಏನ ಮತ್ತ ತುಟ ಓ ವಿಡಿಯೋ ಪುರ ಏನೋ ಇಂಕೇನಕ ಶುಂಠಿ ಇತ್ತ ಶುಂಠಿ ಏನಕ ಏನ ಲೋ ಅಂದ ಏರ್ ತೂಪಿ ನನ್ನ ನಕುಲ್ ಮಲ್ಲ ಪಿಲ್ ತುಲೆಂಕುಲು ನರ್ತೆ ಬೆದ್ದಿದ್ದ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ನಾನು ಕಂಡಿರ್ತೀನಿ ವಿಡಿಯೋ ಮಲ್ದಿದ್ದೀನಿ, ಒಂಚೂರು ಬ್ಯುಸಿ ಇದ್ದೆ. ಎಲ್ಲ ಕೃಷ್ಣ ಜನ್ಮಾಷ್ಟಮಿ ಐತೆ, ಎಲ್ಲ ಬಿನ್ನೇರು ಬರ್ಪದ ಈಗ ಒಂಚೂರು ಬೇಲೆ ಎತ್ತಾನೆ ಅಂತ ಎಲ್ಲ ಪೂರ ಕ್ಲೀನ್ ಮಲ್ತೊಂದಿತ್ತೆ. ಚೂರು ಬೇಲೆ ಎತ್ತಾನೆ ಅಂತ ಇತ್ತೆ ಅನ್ನೊಟ್ಟು ಶಾಲು ಹಾಲು ಇಲ್ಲಡೆ ಬತ್ತಿತ್ತಲ್ಲ ಅಂಚ ವೀಡಿಯೋಸ್ ಮಲ್ಪಡ್ಗೆ ಇತ್ತೆ ಸ್ಟಾರ್ಟ್ ಮಾಡ್ತೀನಿ. ಮಲ್ಪುಜಿ ಬಂದಿದ್ದದಿತ್ತೆ ವೀಡಿಯೋ ನೋಡೋದು ಫಸ್ಟ್ ಟೈಮ್ ಏನ ವೀಡಿಯೋಗೆ ಬರೋದಿಲ್ಲ. ಹಾಯ್ ಮಲ್ಪು ಕೃಷ ಹಾಯ್ ಅದೇ ವೀಡಿಯೋಸ್ ಮಲ್ಪೊಡ್ಗೆ ವೀಡಿಯೋ ಮಲ್ತೊಂದಿಲ್ಲ ದಾದಾಂಡ ಪಂಡ್ರಂಡ ನಿಕ್ಕು ದಾದಾಂಡ ಪಂಡ್ರಂಡ ವೀಡಿಯೋ ಈ ಅನ್ನ ವೀಡಿಯೋ ತೂಪನಾ ಏನ ಮತ್ತ ತುಟ ಓ ವೀಡಿಯೋ ಪುರ ಏನು ಶುಂಠಿದ ವೀಡಿಯೋ ಬಕ ಉರ್ದು ದೋಸೆನಾ ಹಾಂ ಹೋಗು ಹಾಂ ಚಟ್ನಿ ಹಾಂ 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 ತಿಮರದ್ದ ಚಟ್ನಿಯಾ ಈ ಅದೆಲ್ಲ ವೀಡಿಯೋ ತುಪ್ಪನಾ ಆಟ ಬರ್ಪನ ತೂತನಾ ಯಪ್ಪನ ವೀಡಿಯೋ ಪೂರ ತುಪ್ಪತ ನೀನ ಪುದರ್ದ ಕಿಶ ಅಂಚ ಅಂದೇನ ನೀ ಕೇರ್ ಪುದರ್ ರೀತಿ ಪಪ್ಪತ್ ಯಾಂದಿತ್ತೀನಿ ಸತ್ಯ ಅಲ್ಲ ಒಂದು ದಿವ್ಯಕ್ಕನ ಬಾಬು ನೆನ್ನುಂಡ ನಿಕ್ ದಾನೆ ಈ ಪಂತಿನ ತಲೆ ಚಾಕ್ಲೇಟ್ ಮತ್ತೆ ದೀತೆ ಬಂದು ದಿವ್ಯಕ್ಕನ ಬಾಲೆ ಒಂದು ಚಾಕ್ಲೇಟ್ ಒಬ್ಬ ಎಂಚಿನ ಮಾರೆ ನೆಗಳು ದೂರ ಅಲ್ಲ ಪೋಯ್ಯ ನೀ ಮಧ್ಯಾಹ್ನ ಮೀನ್ಕಾಯಿ ಮಲ್ತೇನಿ 100 ರೂಪಾಯಿಗೆ ಮೂಜು ಬಂಗುಡೆ ಬಂದಿದೆ ಎಂಕಲ ಬಂಗುಡೆ ಬಕ್ಕ ಬೂತಾಯಿ ಮಾತ್ರ ತಿಂತೀನಿ ನಮಗೆ ಎಂಕ್ ಬೂತ ಇಷ್ಟ ನಮಗೆ ಬಂಗುಡೆ ಇಷ್ಟ ಅಂಚ 100 ರೂಪಾಯಿ ಮೂಜು ಬಂಗುಡೆ ಬಂದು ಬೈಕ್ ಬುರ್ಚಿ ಬಂಡೆ ಬೊಕ್ಕಾರು ಐನ್ ಪಾಡು ಕೊರ್ಪೆ ಅದೇ ತೊಲ್ಲೆ ಬಂದೆ ಬೊಕ್ಕ ಐನ್ಗೆ ತೊನ್ನಿ ಅಂಚ ನೀ ಬಂಗುಡೆ ಸಾರು ಎಲ್ಲ ತಗೋಡಿ ಎಲ್ಲ ರಾಮದಡ್ಡೆಲ್ಲ ಕೂರಿ ಸಾರ್ಲ ಮಾಡ್ಬಿಡು ಇಟ್ಟಂಕಲು ಇಲ್ಲ ಪಪ್ಪ ಎಲ್ಲ ಕೃಷಿಯಲ್ಲಿ ಇಲ್ಲ ಪಪ್ಪ ಅಲ್ಲಿ ಬಿನ್ನೇರು ಬೈದಿನಿ ಕಲ್ಲ ಗತ ನಿಗಲ್ಲಡಿ ಏನಾಯ್ನಿ ತಿಂಡಿ ಕೃಷ್ಣ ಜನ್ಮಾಷ್ಟಮಿ ಹಾಂ ಬಾಕೇನಾ ಗುಲ್ಲದ ಕೈಪು ಹಾಂ ಬೋಲೆ ಎಂಕುಲ್ ಬರ್ಪುನಾ ಇಲ್ಲ ಪೊಯ್ಯತ್ತ ಇಲ್ಲಗೆ ಈ ಪೋಪನಾ ಇಲ್ಲಗ ಈ ಏನ ಮಲ್ಪುನು ಏನ ಆಟನಾ ಆಟ ಮಲ್ಪುನಿ ಏನ ನಾಡ್ನಿ ಏನೋ ಇಂಕೇನಕ ಶುಂಠಿ ಇತ್ತ ಶುಂಠಿ ಏನಕ ಅಲ್ಲಿ ನೆನೇ ಬುದ್ಧಿ ಒಂದು ಹೇಳ್ತಿಲ್ಲಗೆ ನಿಕ್ಕಿತ್ತ ಏನಕ್ಕೆ ಶುಂಠಿ ಬಂದ್ ಕಷಾಯ ಮಲ್ಪರೆಗ
ಹಾಲು ವೀಡಿಯೋ ತುತ್ತಲೆ ಅನ್ ವೀಡಿಯೋ ಮಲ್ತಿನ ಐತಿ ಇತ್ತುಂಡತ ಅವೆನ್ನೆಕ್ತ ಕೇಂಡು ಓಲುಂಡು ಪಂದು ಶುಂಠಿ ಬೋಡ ವೀಡಿಯೋ ತಪ್ಪ ವೀಡಿಯೋ ಶುಂಠಿ ಬೋಡ ಶುಂಠಿ అవే ಅಂದ್ ಉಚ್ಚು ಉಚ್ಚು ತೆಜ್ಜ ಏನ ಓಲ್ ತೂಪುನ ಲೋಲುಡು ಅಂಚ ಬಂಡ ಲೋರುಡು ಮೊಬೈಲ್ ರೋಲುಡು ಮೊಬೈಲ್ ರೋಲುಟ್ಟುಕ ಓಲ್ತುಕ ಅವು ಏನವು ಲೋರು ರೋಡ್ ಲೋರು ಲೋರು ತೂಕ ಕೆರೆ ತಡೆ ಮಲ್ಪುಗೆ ಕೆರೆ ತಡೆ ಕೆರೆ ಎಂಚ ಹಾ ದೀಪು ನೀಲ್ಲ ತಪ್ಪು ಕೆರೆ ತಡೆ ಅವಿಗೆ ಬಾತ್ ಮಲ್ತೊಂದಿಲ್ಲ ತರಕಾರಿ ಪಾರ್ದು ತರಕಾರಿ ಪೂರ ರೆಡಿ ಮಲ್ದಿತ್ತೆ ಇತ್ತೆ ಶಾವಿಗೆನ್ ಫ್ರೈ ಮಲ್ತೊಂದಿಲ್ಲ ಚೂರು ಫ್ರೈ ಮಲ್ತನೆ ಯಾವು ಮಲ್ದೆ ಅಂಡ ನೆನೆಪೋತು ಸುಮಾರು ಟೈಮ್ ಆನ್ ಮಲ್ಪಂದು ನಾನು ಒಗ್ಗರಣೆ ಮಾಡ್ತು ತರಕಾರಿ ಪೂರ ಫ್ರೈ ಮಾಡ್ತಿದ್ದಿಲ್ಲ ತರಕಾರಿಗೆ ನೀರು ಪಾರ್ದಂತೆ ಬೇಯರೆಗ್ದಿಯೆ ಅವು ಬೇಯ್ತಾ ಇಬ್ಬಕ ಶಾವಿಗೆ ಪಾಡ್ಕ ಯಾನು ಶಾವಿಗೆನ್ ಸಪ್ರೇಟ್ ಆದೆ ಬೇಯ್ಪವೆ ಐಕ್ ನೀರು ಬೆಚ್ಚಗದಿಯೆ ನೀರು ಬೆಚ್ಚಾಯ ಬೊಕ್ಕ ಶಾವಿಗೆನ್ ಪಾಡ್ಕ ನೀರು ಕೊದ್ದೊಂದೊಂದು ನೆಕ್ಕಿತ ಶಾವಿಗೆ ಪಾಕ ಶಾವಿಗೆ ಪಾತ್ರ ಅಪ್ಪಗೆ ಎಪ್ಪಡು ಶಾವಿಗೆ ಬೇಗ ಬೇಕು ಬೇಯ್ತಿನ ಶಾವಿಗೆನ ನೆಕ್ಕೆ ತರಕಾರಿ ತೊಟ್ಟು ಪಾಡಿಯ ನೆಕ್ಕಿತ್ತೆ ಮಂಜೋಲು ಉಪ್ಪು ಪಕ್ಕ ಖಾರದ ಪುಡಿ ಪಾಡ್ದು ಲೋ ಫ್ಲೇಮ್ ಉರ್ದಿದ್ದು ಮಿಕ್ಸ್ ಮಲ್ಪುಗ ಶಾವಿಗೆ ಪಾತ್ರ ರೆಡಿ ಅಂಡುತ್ತಲೆ ಸಿಂಪಲ್ ರೆಸಿಪಿ ಬೇಗ ಮಲ್ಪುಲಿ ನಿಜವಾದ್ಲ ಮಸ್ತ್ ಟೇಸ್ಟಿ ಆಗ್ತದೆ ಫ್ರ್ಯಾಂಕ್ ಆದ್ ಬಂದೊಂದಿಲ್ಲ ಆ ಮಲ್ದಿನಿಂದತ್ತು ಮಸ್ತ್ ಟೇಸ್ಟ್ ಆಗ್ತದೆ ನಾನು ಬುತ್ತಿಗ್ಲ ಪದಂಪ ಒಂದಿಲ್ಲ ಹಾಯ್ ಗಾಯ್ಸ್ ಎಂಕುಲು ತಿರ್ಗರೆ ಬೈದ ಇನ್ನೇಕಲ್ಲ ಬಿನ್ನೇರ್ ಬೈದೇರು ಬಿನ್ನೇರ್ ಆಲೆ ಓಲ್ಡ್ ಮಾಡೆಲ್ ದೀಪಕ್ಕ ಎನ್ನೆಲ್ಲ ಪಾಡು ಚೆನ್ನಿಲ್ಲ ತೂತೇರು ಬಚ್ಚೆ ಪಾಡು ಚಿಲ್ಲಾಡ್ ಬಟ್ ನೆಪ್ಪೇರಿ ಅಂದ ಏರ್ ತೂಕಿ ಪಕ್ಕ ಅಣ್ಣನಕ್ಕೂ ನೆಪ್ಪೇರು ನನ್ನ ನಕುಲ್ ಮಲ್ಲ ಪಿಲಿಕುಲ ಪಿಲಿಕುಲ ಏನು ಸ್ಟಿಕ್ ಅಂದೊಡತ ತುಲೆ ಎಂಕಲ ಊರು ಎಂಕುಲಿ ನರ್ತೆ ಪೆಜ್ಜರೆ ಬೈದ ಆಂಡ ನರ್ತೆ ಪೆಜ್ಜರೆ ಗತ್ತಿ ತೆನ್ನ ಮೊಬೈಲ್ ತಿರ್ತು ಬರೋಡು ಗಮ್ಮತ ನಾಡ್ ಸಾಕಾವು ಎಂತೂ ಮಂಡೆಚ್ಚಜ್ಜಿ ಯೂಟ್ಯೂಬ್ ಚಾನಲ್ ನಿಕ್ ಕೊರ್ತೆ ಅಲ್ಲ ಮೀನು ತುಲೆ ಗೈಸ್ ಮೀನು ತುಲೆ ಒಂದಿಲ್ಲ ಈಗ ತೋಜುಂಡ ಪನ್ಲೆ ಓಲ್ಲ ವಿಡಿಯೋ ಮಾತ್ರ ಒಂದಿಲ್ಲ ತೋಜೊಂದಿದ್ದೇವೆ ನೆಟ್ಟುಲ್ಲ ಮೀನಲು ಆಡ ಒಂಜಿಲ್ಲ ತೋಜೊಂದಿಜ್ಜ ಎಂಕಲೆ ಅಲ್ಲೇ ಬಲ್ತೊಂದು ಅವು ತೋಟದ ಮೀನಲ್ಲಿ ಪೂರ ನೆಕ್ಕ ಬೈದಿನಿತ್ತೆ ಬಲ್ಪ ಸ್ಪೀಡ್ ರನ್ನಿಂಗ್ ರೇಸ್
ರನ್ನಿಂಗ್ ಡೇಸ್ ಅವನು ತುಲೆ ಎಂಕ್ಲು ನರ್ತೆ ಬೆದ್ದಿದ್ದ ಸಾರಿ ಏನ ನರ್ತೆಗೇನ ಪನ್ಪುನ ಮಾಮೂಲು ಹಾ ಜಲಜ ಅತ್ತು ಬಾಯ್ಕ್ ಬಾಯಿ ಮತ್ತೊಂಡಿ ಅತ್ತು ಏನ ತಿಂತೀನಿ ಅವು ಡೇ ಐಕ್ ಬಾಯ್ ತುಲೆ ಗೈಸ್ ಗಬ್ಬುಲಕ್ಕೊಂಡ್ ಅತ್ತು ಏನ ಪನ್ಪಿನ ಐಕ್ ವಿಡಿಯೋಗ್ರಾಫರ್ ನಗಳು ಜಾಸ್ತಿ ಇರ್ಲೇರು ಇರೇ ಬಗ್ಗೆ ಸಣ್ಣ ಮನ್ಪು ಅಯ್ಯೋ ಮುಲ್ತಿರಿ ಅದೇ ಒಂಜಿ ಚಪ್ಪಲ್ ಪಾಡೋ ನೀರು ನರಪರೆ ಗೊತ್ತಿದ್ದಿ ಬಾಲೆ ಅದು ನೀರು ಗಟ್ಟಿ ಮತ್ತ ನೋಡಿ ಚಪ್ಪಲ್ ಅದೇ ಗೊತ್ತಿದ್ದಲೆ ಪೊಯ್ ಕೆಸರ್ ಮಲ್ತೋಲ್ ನೀರು ಅಲ್ಲ ಅಲ್ಲೇ ಚಪ್ಪಲ್ ಕೆಪ್ಪರ ಅದೇ ಚಪ್ಪಲ್ ಕೆಪ್ಪರೆಗ ಒಂದಿಜ್ಜಿ ಪಾಪ ತುಳು ಅಯ್ಯ ಏನು ಎಂಕು ಮಲ್ಲ ಗುಂಡಿಗೆ ಪೋವಂದಿಲ್ಲ ಗಿಡ ಕನವರೆಗೂ ಎತ್ ಶೋಕೊಂಡುತ್ತಿಲ್ಲ ಗಿಡ ಒಯ್ಪ್ಲೇ ಅಯ್ಯ ಬಾ ಇಲ್ಲ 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 ಒಂದು ದಕ್ಕತೀನಾ ನೀರು ಪಾಡ್ತೀನಿ ಅವೇ ತೋಪನ್ ಅಂಕಲು ಕಟ್ಟದೀನಿ ಯಾರು ಅಪ್ಪ ಓಪನ್ ಎಂಕಲ್ಲ ಡಿಕ್ತನ ಅಬ್ಬಾ ಎಂಕಲ್ಲ ಪೆರ್ಕುಡೆ ರಾಮ್ ಲಾಮ್ ತಿಕ್ಕದಂಡಲ್ಲಿ ಈ ತಿಕ್ಕದಂಡು ಅನ್ನಿತ್ತ ಜತ್ತು ನೀರು ಪಾಡೊಂದಿಲ್ಲ ಎಂಕಲ್ಲ ಕೊಡ್ತೀನಿ ಇಂಚಿನ ವಿಡಿಯೋ ಕೈಸ್ತುಲೆ ಪೆರ್ಕುಡೆ ಲಾಮ್ ಎಂಕ್ಲು ಕ್ಲೀನ್ ಮಾಡ್ತೊಂದಿಲ್ಲ ಕ್ಲೀನ್ ಮಾಡ್ತಿದ್ದು ಮಂಜೋಲ್ ಬೊಕ್ಕ ಉಪ್ಪು ಮಿಕ್ಸ್ ಮಾಡ್ತೀನ ನೀರು ಪಾಡೊಂದಿಲ್ಲ ನೆತ್ತ ಒಂದಿಗೆ ಪೊಡಿ ತುಲೆ ಪೆರ್ಕುಡೆಲ್ಲ ಮೇತ್ ಪೊರ್ಲುನ್ನತಿ ಎನ್ನ ಇನ್ನಿತ ವಿಡಿಯೋ ನೀರಿಗೆ ಏನು ಮಲ್ತೊಂದುಲ್ಲೆ ಈ ವಿಡಿಯೋ ನಿಗಳಿಗೆ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಕಮೆಂಟ್ಸ್ ಮಲ್ಪಲೆ ಥ್ಯಾಂಕ್ ಯು.